ಹಾಯ್ ಲಬರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಗ್ಲಾ ಇಂತ ಬ್ಲಾಗ್ ದದ ಪಂಡಿನಿ ನಮ್ಮ ಕೊರಲ್ ಪಾಡ್ರೆ ಅಂಚನೆ ಕೊರಲ್ದ ಒಣಸ್ ಮಾತ್ರ ಮಾರನೇ ಮಿದ ಲಾಸ್ಟ್ ಸೊ ಇನಿ ಮಾರನೇ ಮಿದ ಫಸ್ಟ್ ಅತೆ ಅಂಚಾದ ಇನ್ನು ಕೊರಲ್ ಪಾಡ್ನ ಶಾಸ್ತ್ರ ಮನ್ಪ ಪೊಯ್ಯೆ ಓಲುಂಡು ಪೊಯ್ಯೆ ಅವಲುಂಡೆ ಪೊಯ್ಯೆ ಹಾಯ್ ಮಲ್ಬ್ಲೆ ನಮ್ಮ ಗೈಸ್ ನಕ್ಲೆಗ್ ಹಾಯ್ ಸರಿ ಗೈಸ್ ಇನ್ನಿತ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ನಿಕುಲ್ನಲ್ಲ ನಮ್ಮ ಚಾನೆಲ್ ಗೆ ಸಬ್ಸ್ಕ್ರೈಬ್ ಆದಿತ್ತೆ ಜಡ ಸಬ್ಸ್ಕ್ರೈಬ್ ಮಂತೋರ್ಲೆ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಂತ್ಲೆ ಅಂಚನೆ ನಿಕ್ಲೆ ಒಬ್ವಿಯಸ್ಲಿ ಗೊತ್ತಿಪ್ಪು ಎರೆಗ್ ಮತ್ತೆ ಗೊತ್ತುಜ್ಜೆ ಹಾಕ್ಲೆಗ್ ಈ ವಿಡಿಯೋ ಪಾನೊಂದಿಲ್ಲ ಸೊ ಹೋಮ್ ಪ್ರಾಡಕ್ಟ್ಸ್ ಪ್ರೋ ಮಂತೊಂದಿಲ್ಲ ಈ ಹೋಮ್ ಪ್ರಾಡಕ್ಟ್ಸ್ ಪ್ರೋ ಬೋರ್ಡ್ ಇತ್ತಂಡ ನಂಬರ್ ಪಾಡೊಂದಿಲ್ಲ ತಲೆ ಸ್ಕ್ರೀನ್ ಆಯ್ಕೆ ಕಾಂಟ್ಯಾಕ್ಟ್ ಮಂತ್ಲೆ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಅಂಚನೆ ಜೋಕ್ಲೆ ಕೊರಪಿನ ಅಂಚಿನ ಸಿರ್ಲಾಕ್ ಆಜಿ ತಿಂಗಳು ಮಿತ್ತ ಜೋಕ್ಲೆ ಕೊರಪಿನ ಸಿರ್ಲಾಕ್ ಅಂಚನೆ 1 ವರ್ಷದ ಮಿತ್ತದ ಜೋಕ್ಲೆ ಕೊರಪಿನ ನಟ್ಸ್ ಪ್ರೋಟೀನ್ ಪೌಡರ್ ಮಾತ್ರ ಅವೈಲೇಬಲ್ ಉಂಟು ಸೊ ಈ ಪ್ಯೂರ್ ಪ್ರಾಡಕ್ಟ್ ಬೋರ್ಡ್ ಇತ್ತಂಡ ಈ ನಂಬರ್ ಗೆ ಕಾಂಟ್ಯಾಕ್ಟ್ ಮಂತ್ಲೆ ಬೈ ಮಂತ್ಲೆ ಸಪೋರ್ಟ್ ಮಂತ್ಲೆ ಗೈಸ್ ಈ ಟೈಮ್ ಪಾನೊಂದಿಂತ ಬ್ಲಾಗ್ ನಿಂದ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಸನಿ ಯೆಸ್ ಗೈಸ್ತುಲೆ ಪೂರೆಲ್ಲ ರೆಡಿ ಮಂತೀತೇರಮ್ಮ ಇನಿ ಕೊರಲ್ ಪಾಡ್ರೆ ಸೊ ನಮ್ಮ ಒಣಸ್ ಮಾರನೇ ಮಿದ ಲಾಸ್ಟ್ ದಿನ ಮಲ್ಪುನು ಇನಿ ಜಸ್ಟ್ ಒಂಜಿ ಮಾರನೇ ಮಿದ ಸುರುತ್ತಾನೆ ಒಂಜಿ ಕೊರಲ್ ಪಾಡ್ನತಿಲೆ ಪೂರೆಲ್ಲ ಪ್ರಿಪರೇಷನ್ ಆತಂಡು ಉಲಾಯಿ ಮಾಮು ಫುಲ್ ಪೂಜೆಗೆ ರೆಡಿ ಮಂತೊಂದುಲ್ಲೇರು ಸೊ ತುಕ ಮಾಮ ಪಿದೆ ಬರಡ್ ಅಲ್ತು ಬಕ್ಕ ಕೊರಲ್ ಪಾಡ್ನ ಶಾಸ್ತ್ರ ಅಂತ ತೋಜಾವ ನಿಕ್ಲೆಗೆ ಪಾರ್ದಾಂಡ್ ನಮ್ಮ ಇಲ್ಲ ಹೊಸತ್ ಗೆಸ್ಟ್ ಬೈದಿ ಇರ್ತಲೆ ಏರನ್ ನಿಕ್ಲೆಗಿದೆ ತೋಜಾ ಅಲ್ಲೇ ಇಲ್ಲೆಲ್ಲ ಮಹಾರಾಷ್ಟ್ರದ 2 ಜನ ಬೈದೇರು ಮಾರನೇ ಮಿಗ್ ಮಾರನೇ ಮಿದ ರೆಡ್ಡಿ ಏಸೊಲ್ಲು ಬೈದೆ ಇರ್ತಲೆ ವಂಶ್ ಬಾಬಾ ಹಾಯ್ ಮಲ್ಪ್ಲೆ ವಂಶ್ ಹಾಯ್ ಹಾಯ್ ಮಲ್ಪ್ಲೆ ಫಿಟ್ಟಿಂಗ್ ಇಡುಲ್ಲಾರಾ ಬಂದಾಂಡಿ ಫ್ಯಾನ್ ಶೇ ಇತ್ತ ವಿಡಿಯೋ ಪಾಡ್ಬೇಕ ಈ 2 ಜನ ಒಂಜಿ ಮಿಕ್ಸ್ ಇದ್ದ ಜಾರಿಗೆ ಒಂಜಿ ಲಡೈ ಮಂತ್ನ ವಿಡಿಯೋ ಪಾಡ್ದೆ ಬಟ್ ಐಟ್ ವಾಯ್ಸ್ ಬೈಜ್ಜಿ ಐಕೋಸ್ಕರ ಮಿಡ್ಲೆಡ್ ಪಾಡ್ವೆ ಬಾರಿ ಕಾಮಿಡಿ ಇತ್ತು ನಾವು ವಿಡಿಯೋ ಅದೇ ರಾಜ ಸರ್ ಐಕೋಸ್ಕರ ಎಂಗ್ಳು ಬಾತದ ಕಾರ್ದುಲ್ಲ ಕುಲ್ಲಿಯ ಬಚ್ಚಿ ಸೌಂಡ್ ಬರ್ಕೊಂಡು ಫ್ಯಾನ್ ಎಲ್ಲ ಪಾಡ್ಕ ಫ್ಯಾನ್ ಅವೇ ಇತ್ತ ನಮ್ಮ ದೂರ ಪೋಯಿ ನಮ್ಮ ಚೌಕಿ ಕಲರ್ನ ಚೌಕಿ ಕಲರ್ ಪೋಯಿ ನಮ್ಮ ಸಾನ್ವಿ ಬಾಬಾಗ್ ನನ್ನ ಕೂಸಿನ ಮನೆ ಕೋರೆಜ್ಜಿ ಗೈಸ್ ಕೂಸಿನ ಮನೆ ಬಂದಾಂಡ್ ತಾಪಂಡ ಕೆಲವು ಇಶ್ಯೂಸ್ ಉಡ್ದು ಅಂತ ಬಂದಾಂಡ್ ಕೂಸಿನ ಮನೆ ನನ್ನ ಸಾನ್ವಿ ನಿಕ್ಲೆಗೆ ವಿಡಿಯೋಸ್ ತಿಕ್ಕುವೇರು ಕಾಂಡೇರ್ದು ಬಯ್ಯ ಮುಟ್ಟ ಒಪ್ಪುವೇರು ಅದೇ ಸಾನ್ವಿ ನಿಕುಲ್ದಾನೆ ಗಾಡಿ ಹಿಡಿದ್ಬಿದೆ ಬೈನ್ ಸೆಕೆಂಡ್ ನಿಕ್ಲೆ ಸೆಕೆಂಡ್ ಅವು ಹೆಂಗಲ್ಲ ಮೈಕಡ್ ಚಾರ್ಜ್ ಇಜ್ಜಿ ಗೈಸ್ ಅಂಚೆ ಅದು ಫ್ಯಾನ್ ಪಾಡ್ನ ಜುಯ್ಯ ಸೌಂಡ್ ಬರ್ಕೊಂಡು ಅದಕ್ಕೋಸ್ಕರ ಬಂದ್ ಮಂತೆ ಅತ್ತೆ ಕನ್ನಡಿ ಬೋಡಿ ಇಂಟ್ಲೆಗೆ ಒಂಚ ಕನ್ನಡಿ ಬೋರ್ಡು ಕಿಶಿಕೊಳ್ಳೆ ಭಾರಿ ಶೋಕದ ಕಿಶಿ ಹಂಗಲ್ಲ ಸ್ಟ್ರಾಂಗ್ ಅತ್ತೆ ಸ್ಟ್ರಾಂಗ್ ಅತ್ತೆ ಶೇ 2 ಜನ ಪಿದೆ ಪೋಯಿರ್ತಲೆ ಅವ್ರು ಪಿದೆ ಪೋದು ಕುಲ್ದೇರು ಅದೇ ಹಾಯ್ ವಂಶೆ ಸಣ್ಣ ಸೆಕೆ ಪುಂಡಿ ನಿದ್ರೆಲ್ಲ ಅರ್ಕೊಂಡು 2 ಜನ ಒಂದ್ ಹಠಾಟ್ ಮಧ್ಯಾಹ್ನ ಬಕ್ಕ ನಿಜಪುಡ ಅವಡ್ ಬಂದು ಕುಲ್ದೈತೆ ಮಕ್ಕಳು 2 ಜನ ಪಿರವಡೆ ಉಲ್ಲ ಅಂಕುಲತಿ ಪೂರ ಬೇಗ ಬೇಲೇನ್ ಪೂರ ಬೇಗ ಮಲ್ತದ್ 2 ಜನ ಬಾಬು ದಟ್ಟುಗೆ ಕುಲ್ದೈತೆ ಈಗಾಗೇನು ಶೀ ಚಿಚಿಗರ್ ಎಂಗಲ್ಲ 2 ಬಾಬಾ ನಕಲೆಗ್ಲ ಬಾರಿ ಬಾಜಲಾಂಡ್ ನೀರ್ ಪರಂದಿಲ್ಲ ಇರ್ತಲೆ ನಮಕಿನ ಇಪ್ಪನ ಆರ್ಡರ್ ಮೆತ್ತ ಮೆಡಿಸಿನ್ ದತುಲೆ ಮೆತ್ತ ಮೆಡಿಸಿನ್ ದ ಸ್ಟಿಕ್ಕರ್ ನಿಕ್ಲೆ ಬರೋ ತೋಜಾದಿತ್ತೆಜಿ ಪ್ರೆಗ್ನೆನ್ಸಿ ಮೆಡಿಸಿನ್ ದ ಸ್ಟಿಕ್ಕರ್ ಪ್ರಿಂಚುಂಡು ಸೊ ಮಾತ ಮೆಡಿಸಿನ್ ಅರ್ಧ ಕೆಜಿಗೆ 599 ನಮ್ಮ ತುಲೆ ಒಂದಿತ್ತೆ ಅರ್ಧ ಕೆಜಿ ಉಂಡು ನೆಟ್ ಸೊ ತುಪ್ಪ ಬರೋ ತೋಜೊಂದಪ್ಪ ನಿಕ್ಲೆಗೆ ಒಂದಿನಿ ಆರ್ಡರ್ ಉಂಡು ನಮ್ಮ ಮುಟ್ಟದಕ್ಲೆಗೆ ಕೊರ್ರೆ ಸೊ ಕೈಟ್ಕೊಂದು ಕೊರ್ರೆ ನಮಕಿನಿ ಒಂಜಿ ಪೋಸ್ಟ್ ಪೋದಾಂಡ್ ಸೊ ತುಲೆ ನೆಕ್ಸ್ಟ್ ನಮಕ್ ನೀರುಳ್ಳಿದ ಮಾಡ್ದುಂಡು ಸೊ ಅವೆಲ್ಲ ತೋಜಾವ ನಿಕ್ಲೆಗೆ ಎಂಜಾಪುಂಡು ರಾಜೇಶ್ವರ್ ನಮ್ಮ ಮೆತ್ತ ಮೆಡಿಸಿನ್ ಪುರ ಸೂಪರಾ
ಪೆದ್ಮೇನ್ ನಕಲ ಮರ್ದು ಪುರ ಶೋಕದ ಮಂತ್ ಕೊರೊಂದಿಲ್ಲ ಮಸ್ತ್ ಬೈ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಅಂದ್ ಅತೆ ಮಸ್ತ್ ಶೋಕ ಅಂದ್ ಮಸ್ತ್ ಶೋಕ ಆಪಣ ದಿನದ ಅಮ್ಮನ ಅತೆ ಬಬ್ಬಾ ಎಂಚಿನ ಇರ್ನ ಮಾಹಿತಿ ದಿಗ್ಲೋರದ್ದೆ ತಂದಿದ್ದಾರೆ ಓಮದ ಅತೆ ಮೆತ್ತದ ಮರ್ದಿ ಯಾರು ಬತ್ತಿ ನಾನು 2-3 ಸಲ ತಿಂತಾರೆ ತಿನ್ನಕ ಶೋಕ ಅವು ಎಕ್ಸ್ಟ್ರಾ ಉಪ್ಪುಂಡತೆ ಗೈಸ್ ಅಂತ ಒರಿದುಪ್ಪುಂಡು ಒರಿದುಪ್ಪು ನಾನು ತಿಂಡ್ರೆ ರಾಜೇಶ್ವರಕ್ಕನೆ ಬರ್ತೀನಿ ಅಂದ್ ಈ ಸತಿ ಇಜ್ಜಿ ಪೂರ 2 ಬಾಟ್ಲ ಖಾಲಿ ಸೀಂಟದ ಪಂಡ ಅರ್ಧ ಕೆಜಿದ ಬತ್ತಿತೀನಿ ಗೈಸ್ ಕೂಡ ಇನಿ ಕಾಂಡೆ ಒಂದು ಬತ್ತಿತ್ತು ನಂಚ ಅದು 1 kg ಫುಲ್ ಪೋಂಡು ಈಗ ಮಲ್ಪನಾಗ 1 kg ಲಕ್ಕನೆ ಮನ್ಪುನು ಅಂಚಾದ ಒರಿ ಉನೇಕಲ್ಲ ಮಕ್ಕಳನ್ನದ ಅದ 2 ಜನ ಅಯ್ಯಯ್ಯಯ್ಯ ಒಚ್ಚಿಲೆ ನೀರಾ ಬರ್ಲೆ ನೀರ್ ಪರ್ಪಿನಿ ಪುಸ್ಕೊಬ್ಬಿನಲ್ಲಿ పోకురి మప్పును కలుపుగాన్ అతే బారి ఏంజి అబ్జర్వ్ మంతొందులే తొలి ఎంచతులి ಬೋರ್ಡ್ ಬೋಡ್ತಿನ ಕಲ್ಪಾಯ ತುಕಿತ್ತೆ ಕೊರ್ಲೆಗೆ ಬಾಟ್ಲಿ ಕೊರ್ಲೆ ಸಾನ್ವಿ ಇರ್ ಬಾಟ್ಲಿ ಕೊರ್ಲೆಗೆ ವಂಶಿಗ ತುಕ ಅಂಚನ ಮನ್ ಪೇರು ತುಕ ವಂಶ ಲಂಚನ ಮನ್ ಪೇರು ತುಕ ಅಲಕೇನು ವಂಶಿ ಕೊರ್ಲೆಗೆ ತುಕ ವಂಶ ಅಂಚ ಮಪ್ಪೇರು ತುಕ ಬಾ ನೀರು ಉಬ್ಬೇರು ತುಕ ತುಕದ ಇಂಚಿ ಪಾಪ ಅರೆಗೆ ಸ್ಟ್ರಾಂಗ್ ಕುಚಿ ಇಜ್ಜಿ ಪಾಪ ಬಾಜರ್ ಅಜರ್ ಮಿತ್ತುಲಿ ಅಜರ್ ಮಿತ್ತದಲ್ಲಿ ಇಂಚಿ ಕಲ್ತಿಜೇರಿ ಅವರಿಗೆ ಅಂದಾಜ್ ಆಯ್ಜ ಅಂದ್ ಮೋಸ್ಟ್ಲಿ ಅದೇ ಅಯ್ಯೋ ಕುಂಟು ಕಾಲಿ ಅರೆಗೆ ಕುಂಟಾ ಗಜಂಗ್ಲೆ ಕಾಂಡೆ ಚಾಕಿನಿ ಮಾರ್ನಿ ಮಿದ್ದಲ ಕೊಡು ಒಂದು ಹೆಜ್ರಿ ಮಣ್ಣಿ ಬಂದ್ ಬಿಡ್ತದೆ ತೆಕ್ಕರದ ಮಣ್ಣಿ ಸೊ ಈ ತೆಪ್ಪನು ಲಾಸ್ಟ್ ತೋಜ ಒಂದು ಪುರ ಮೈತದ ಪುರ ತಿಂದು ಪುರ ಆಯ್ಬೇಕ ಅಂಚೆನೆ ಆಲ್ರೆಡಿ ಕಜಿಪ್ ಮಾತಾತಂದ್ರೆ ತವ್ತದ ಒಂಜಿ ಸಾರಾತ ತೂಂದು ಪರ್ನಿಗಳು ಅಂಚ ಅದಿತ್ತೆ ಅಂಕ್ಲೆ ದಾಲ ಬೇಲೆಜಿ ಜೋಕಲ್ನಟ್ಟು ಗೊಬ್ಬನೇ ಒಂಜಿ ಮಲ್ಲ ಬೇಲೆ ಇತ್ತೆ ಅಂಕ್ಲೆಗ ಓ ಬಾಬಾ ಬಾಬಿ ಪೋತು ಬಾಬಾ ಆತನೆ ದಾದ ಮಗ ಗೈಸ್ಲೆ ಹೆಂಗಲ್ಲ ರಾಜರ್ಲ ಅಂಜನೆ ಸಾನ್ ಬಾಬಲ್ಲ ದಾದನ ಗಿತ್ತೊಂದುಲ್ಲೇರು ದಾದ ರಾಜರೇ ದಾದ ಕಂಡು ನೀರುಂದು ಸಮಥಿಂಗ್ ಸ್ಪೆಷಲ್ ಅದೇ ರಾಜರೇ ರಾಜರ್ನ ಹೆಂಗಲ್ಲ ಸಾನ್ ಬಾಬಾ ಅರೆಗೆ ಗಿಫ್ಟ್ ಕಂದಿನ ಬಂದು ನಲ್ತೊಂದುಲ್ಲೇರು ಅದೇ ರಾಜರೇ ಅದೇ ಅರೆಗ್ಲ ಆರ್ಲ ಇತ್ತು ಫಸ್ಟ್ ಆರೆಗುಲ್ಲು ದಾದ ಬಂದ ಮಂಜಿ ಚೇರ್ ಎಡಿಟಿಂಗ್ ಪೂರ ಮಲ್ಪನಾಗ ಮರತ ಚೇರ್ ಕುಲ್ ಕುಲ್ ಸಾಕ ಕಲ್ಲಡ್ ಕುಲ್ಲ ಕಲ್ಲಡ್ ಕುಲ್ಲಕ ನಾವೊಂದಿತ್ತು ನಿಜಿಂದ ಅದಕ್ಕೋಸ್ಕರ ಒಂದು ಚೇರ್ ಮರ ನೀ ಆಫರ್ ಮಸ್ತ್ ಕಮ್ಮಿ ತಿಕ್ಕೊಂಡು ಅದಕ್ಕೋಸ್ಕರ ಗೇತನ್ ನಿನ್ನೆ ನಾತಿ ಮಸ್ತ್ ಕಾಸ್ಟ್ಲಿ ದಾಂಡ ಏನ ದತ್ತಂದ್ರೆ ಪೋತೆ ಅಂಚೆನೆ ರಾಜರ್ ನಂಜಿ ಐತೆ ಆನ್ ನಿಕ್ಲೆಗೆ ಅಂಜಿ ಎಂಚ ನಮ್ಮನ ಚಾನಲ್ ತೋಜಂದೊಲ್ಲೆತಲೆ ಅಂಚೆ ರಾಜರೇ ಅಗೇನ್ ಅದೇ ನಮ್ಮ ನೋ ಮರ್ಸಿ ಏನಿದೆ ಮ್ಯಾಂಗ್ಳೂರಿಯನ್ ಗೇಮರ್ಸ್ ಮ್ಯಾಂಗ್ಳೂರಿಯನ್ ಗೇಮರ್ಸ್ ಪಿರ ಸ್ಟಾರ್ಟ್ ಮಾಡ್ನೆಟ್ಟುಲ್ಲೆ ರಾಜೆ ರಾಜರೆ ಆರ್ನ ಫ್ಯಾನ್ ಫಾಲೋವರ್ಸ್ ನಕುಲು ಮಂಡೆ ತಿರೊಂದುಲ್ಲೇರು ಚಾಲ್ ಮಲ್ಪಲೆ ವಿಡಿಯೋ ಫ್ಯಾನ್ ಫಾಲೋವರ್ಸ್ ನಕುಲುಲ್ಲತ್ತು ನಮ್ಮ ದೋಸ್ತಿ ನಕುಲುಂದು ಅಂತ ಹಾಕ್ಲೇನು ಪಾಪ ಅಕುಲು ಕಾಪಲ್ಲಿ ರೇಪೋರ್ నుంచి ಏತ ಬರ್ತಾರೆ ನಾನು ನೆಂಕ್ ಆ ದುಮ್ಮದ ಇಟ್ಲ ಬೆರಿ ಮಸ್ತ್ ಬೇನೆ ಒಂದಿತ್ತಲೆ ಮರತೈತು ದಾದನ ಯಾರು ಅಂತ ಸಮಯ ವೆಯ್ಟ್ ಮಾಡಿದ ನೆನಲೆ ಕೊಡಿ ಇಂಕ ಚೇರ್ ಗಿಫ್ಟ್ ಬೈದು ಬಟ್ ನಾನು ನಡುತ್ತು ಬಂದೆ ಮಾಡ್ತು ಗುಡಿಯ ನಡುತ್ತು ಬಂದ ಪಣ ಸಾನ್ವಿ ಬತ್ತಿ ಬೊಕ್ಕ ನಮಕ್ ಸೊ ರಾತ್ರಿ ನೈಟ್ ನಿದ್ರೆಗೆ ಪ್ರಾಬ್ಲಮ್ ಆಗ ಮಂದಿ ರಾಜ್ಯ ಸ್ಟಾಪ್ ಮಲ್ತು ಗುಡಿಯೇ ರಾತ್ರಿ ರಾಜರೇ ಇತ್ತು ಮಾತ್ರ ಎಂಕಲು ಮಿತ್ತು ಪೋನಾಗನೆ 10 ಗಂಟೆ ಆಪುಂಡು ಅಂಚಾದ ರಾಜರಿಗೆ ಒಂಜಿ ಇತ್ತು ಇಂಕೊಂದು ಆಪ್ಷನ್ ತಿಕ್ಕಿಲಾಗ ಆಗ್ತದೆ ಆಪ್ಷನ್ ಉಂಡು ಅಂಚಾದ ತುಲೆ ಗಿತ್ತೊಂದುಲ್ಲೇರ ತೂಕ ನೆವರ ತಿಕ್ಕವನ ಇಂಚ ತೂತ ಏನರ ತೂದಾಗ ಕಂಟಿನ್ಯೂ ಮಾಡ್ಬುಗ yes ಗೈಸ್ ಫೈನಲಿ ನಮ್ಮ ಚೇರ್ ರೆಡಿ ಆಂತಲಿ ಬಾರಿ ಶೋಕದ ಚೇರ್ ಮಾತ್ರ ರಾಜರ್ನ ಒಂಜಿ ಸಿಂಹಾಸನ ರೆಡಿ ಆನ್ ಅದೇ ರಾಜರ್ನ ಸಿಂಹಾಸನ ಎಂಗಲ್ಲ ಸಾನ್ ಬಾಬುದ ರಡ್ ಒಂಜಿ ರೌಂಡ್ಸ್ ಲ ಪೋದ ಆಂಡೈಟ್ ಅತ್ತೆ ಸಿಂಹ ತಿರ್ಗುಂಡದೆ
ಬಾರಿ ಶೋಕ ಆಪುಂಡು ಕಂಫರ್ಟೇಬಲ್ ಎಂಕಲ್ನ ರಾಜರ್ ಬಿಸಿ ರಾಜರ್ ಆತೇರ್ ಅದೇ ರಾಜರ ಅಂತ ಎಂಚಿನ ಮರೆ ಫುಲ್ ಬೆಗತ್ತು ಬೆಗತ್ತು ಚಂಡಿ ಪೊಂಡಿ ಆತ ಒಂದ್ ತಿರ್ಗುನೆಕ್ ತಿರ್ಗೊಂದುಂಡು ಕರೆಂಟ್ ಇಜ್ಜಿ ಪವರ್ ಇಜ್ಜಿ ಗೈಸ್ ಅಂಚದ ಹಾ ಈರ್ನ ಬಗತ್ತೆ ಆರೆ ತಿರ್ಗಾರ ಅಂದನ ಮತ್ತೆ ಪಪ್ಪ ಗುಚ್ಚಾರ ಕುಡಿ ಶಾನ್ಗೆ ಅಂಚ ಪನ್ಲೆಗ ರಾಜರೇ ಅದೇ ಪ್ರೈಸ್ ಏತ್ ಅಂಚನೆ ದಾಯಿಗ್ ಯೂಸ್ ಪನ್ಲೆ ಇನ್ಫಾರ್ಮೇಶನ್ ವರ್ಕ್ ಫ್ರಮ್ ಹೋಮ್ ದಕ್ಲೆಗ್ ಒಂತ ಈಸಿ ಆವು ಒಂತೆ ಬ್ಯಾಕ್ ಪೇನ್ ಪೂರ ಆಪಿನಂತೆ ನಾರ್ಮಲ್ ಮರತ ಚೇರ್ ಪೂರ ಫುಲ್ ನೆಡ್ದು ಒಂದು ಒಂಚೂರು ಬೆಟರ್ ಒಂದು ಚೀಪ್ ಏನಂತಾರೆ ಅಂತ ಕಮ್ಮಿದ ಅದೆಲ್ಲ ಆತು ಹೈಫೈ ಇದೆಲ್ಲ ಆಗ್ತದೆ ಒಂದು 6,999 ದಿಕ್ಕಿನ 6,999 7,000 ದಿಕ್ಕಿನ ಚೇರ್ ನೆಟ್ ತೂಲೆ ನಿಗಲು ನೆಕ್ ನಮ್ಮ ನಾಲಿಗೆ ಅಡ್ಜಸ್ಟ್ಮೆಂಟ್ ಉಂಟು ನೆಕ್ ಇಂಚಿನ ಅನ್ಪೇರು ಗೊತ್ತಿಲ್ಲ ಇಂದುಲ ಮಿತ್ತಿತ್ ಮಲ್ಪೇರು ಒಂದೊಂದುಂಡು ಹೈಟ್ ಅವು ಜೆಪ್ಪರೆ ನಾನು ಇಂಚ ಅಡ್ಡ ಪರತ್ತೊಂದು ಬೆಳಿಗ್ಗೆ ಇದೇ ಬೇರೆ ಹಾಕಬೇಕು ಅದಕ್ಕೊಂದು ಕೈ ಎಲ್ಲ ಮೇಲೆ ಹೋಗುದಿಲ್ಲ ಇಷ್ಟ ಶುರುವಾದ ಉಪ್ಪಾಡು ತೊಟ್ಟೆ ಕಂತಿನ ಅತ್ತೆ ಈರು ಸ್ಟ್ರೀಮ್ ಮಲ್ಪನಾಗ ನಡಟ್ ವಿನಿಯಗಳು ಬರ್ತಂದ್ರೆ ಚಾರ್ ಲಕ್ಕಂದೆ ಬನ್ನುವಲ್ಲ ಅಲ್ಲದೆ ಕೈ ಒಂದು ಕೈ ಲಾಂಚೆನೆ ಇರೆಗೆ ತಕ್ಕ ಹೈಟ್ ತಕ್ಕ ಮಿತ್ತಿತ್ತು ಅದೇ ಎಂಕಿ ಪುರ ಕುದ್ಯತ ಹೈಟ್ ತಕ್ಕ ಅಡ್ಜಸ್ಟ್ಮೆಂಟ್ ಅಂಚನೆ ಚಕ್ರ ಚಕ್ರ ಉಂಟು ಅಂಜಿ ಹೋಗುದು ಒಂದು ಒಂದು ಮಿತ್ತ ಹಾಕೊಂಡು ಸೀಟಾ ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ಅಂಚ ಕುದ್ದದಕ್ಲಿಗೆ ಮಿತ್ತು ಮನ್ಪೋಡು ಉದ್ದದಕ್ಲೆ ತಿರ್ತು ಮಲ್ಪೋಡು ಉಲ್ಟಾ ಬಂಡಾರಿ ಆತೆ ರಾಜರೇ ತಿರ್ತು ಅಂದವ್ವೆ ಐಕಿ ಅಂಚ ದಾಲ ಅವಡೆಂಗಲ್ಲ ಸಾನ್ ಬಾಬು ಮಾತ್ರ ಇನ್ನು ಚೇರ್ ಲಕ್ಕು ಚೇರ್ ಬುಡ್ನ ಚೇರ್ ಡಿಜೆಪ್ಪೇರಿನಿ ಅದೇ ಹಾ ಅಂದ್ ಆತಾ ಏರ್ನ ಚೇರ್ ಸಾನ್ ನಿಂದು ವಾ ಶಾನುನಯ್ಯೋ ಪೊಪ್ಪಳತ್ತ ಶಾನುನಾನಾ ಆವ್ ಬಾಬಾ ಏರ್ನ ಸೈಕಲ್ ಉಂಡು ನಿಜ ಚಾರು ಕೂಡ ಸೈಕಲ್ ಬುಡ್ಚಿಗೆ ಜೈ ಹ ಬೀಚಿಗೆ ಬತ್ತ ಪಂಡ ಬೀಚಿಗೆ ಬರೋದು ಬತ್ತಿನ ತಿಂಗಳು ಮುಲ್ಪನೆ ನಮಗೊಂದು ಪಾರ್ಸಲ್ ಕೊರ್ರೆ ಇತ್ತಾನೆ ನಮ್ಮ ಮಲ್ಪೋದೆ ಲಡ್ಡು ಮುಲ್ಪದಕ್ಕಲಿಗೆ ಒಂದು ಕೊರ್ರೆ ಇತ್ತಾನೆ ಅಂತ ಅದು ಬತ್ತ ಎಂತ ಬತ್ತಿನಕ್ಲು ಒಂದು ಬೀಚಿಗೆ ಬರ್ಕ ಬಂದು ಬತ್ತ ಸಾನ್ ಬಾಬಾ ಬೀಚ್ ಇಂತದ್ದು ಅಲ್ಪ ಸ್ಟಾರ್ಟ್ ಆಗ್ತಾನೆ ಬೀಚಿಗೆ ಹೋಗಿ ಬೀಚಿಗೆ ಹೋಗಿ ಅಂದ್ರೆ ಇಂತ ತುಳಿ 2 ಜನ ಒಬ್ಬೊಂದಿಲ್ಲ ಹೆಂಗಲ್ಲ ಸಾನ್ ಬಾಬುದ ಅಂಗಿಲ ಚಂಡಿ ಆತನಿತ್ತೆ ಕಂದು ಜ್ಞಾನ ಬೇತೆ ಸಾನು ಖುಷಿ ಆಪಣೆ ಬಾರಿ ಖುಷಿ ಜಮ್ ಅನ್ಪೇರಿ ಎನ್ನಂದೆ ಬೀಚ್ ಅತೆ ರಾಜರ ಬೀಚ್ ಆಂಡ್ ಅಂದ್ ಅಕಲ್ಲ ನಟೇನೇನ್ ಗೊತ್ತಿಜ್ಜಾಣ ಇಂಕಲ ಈಗ ಬೀಚ್ ದ ಬರಿ ಏನ್ ಬಂದು ಸತ್ತು ಕಪ್ಪೈ Ciao beach Ciao beach What?